ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತೆಲ್ಲ ಯಾನು ಹುಷಾರುಲೆ. ಫೈನಲಿ ಐ ಆಮ್ ಬ್ಯಾಕ್. ಎಂಕ್ MBA 4th ಸೆಮ್ದು ಎಕ್ಸಾಮ್ ಇತ್ತು. ಯಾನಿಕಲ್ದ ಬಂದಿತ್ತೆ. ಎಂಕ್ 22 ತಾರೀಕು ಮುಟ ಎಕ್ಸಾಮ್ ಉಂಡು. ಅಂಚ ವ್ಲಾಗ್ ಮಾಡ್ತಾರೆ ಆಪುಜಿಂದು ಲೈವ್ಡ್ ಬತ್ತದು ಬಂದಿತ್ತೆ. ಬುಕ್ಕ ಕಮ್ಯುನಿಟಿ ಟ್ಯಾಬ್ಲ ಪೋಸ್ಟ್ ಪಾರ್ದಿತ್ತೆ. ಸೊ ಏಪ ಎಕ್ಸಾಮ್ ಮುಗಿನು ವೆಯ್ಟ್ ಮಾಡ್ಕೊಂತೆ. ಫೈನಲಿ ಎಕ್ಸಾಮ್ ಕಂಪ್ಲೀಟ್ ಆಂಡ್ ಎನ್ನ MBA 4th ಸೆಮ್ದು ಎಕ್ಸಾಮ್ ಮುಗಿಂದು. ಸೊ 22ಕ್ಕೆ ಮುಗಿದಿತ್ತು. 22ಕ್ಕೆ ಏನು ಲೈವ್ ಬರ್ಕಾನಿತ್ತೆ. ಲೈವ್ ಬರ್ರೆ ಆಯ್ಜಿ ಬುಕ್ಕ ಕೋಡಿಲಾತೆ ಚೂರು ಬ್ಲಾಗ್ ರೆಕಾರ್ಡ್ ಮಾಡ್ತದೆ ಕಂಪ್ಲೀಟ್ ಮಾಡ್ತಾರೆ ಆಯ್ಜಿ. ಸೊ ದಾಯ್ತ ರೀಸನ್ ಆ್ಯಂಡ್ ಇತ್ತೇನ MBA ಕಂಪ್ಲೀಟ್ ಆಂಡ್ ನನದಾಯ್ತ ಮನ್ಪುಣೆ ಎಕ್ಸಾಮ್ ಹೆಂಚೆ ಇತ್ತು ಮಾತ ಯಾನು ಈ ಬ್ಲಾಗ್ ಶೇರ್ ಮಾಡ್ರೆ ಬ್ಲಾಗ್ನು ಲಾಸ್ಟ್ ಮುಟ್ಟ ತೂಲು ಇತ್ತು ಲೈಟ್ ಅದು ಬರ್ಸ ಬರೋನುಂಡು. ಸೊ ಇತ್ತೆ ಗಂಟೆ 8 ಗಂಟೆ ನಿಕ್ಲೆ ಗೊತ್ತುಂಡು ಯಾನು ಏಪಲ್ ಮರ್ಯಾನಾಗ ಅಂಗಡಿಗೆ ಪಿದಾಡ್ರೆ. ಸೊ ಅಂಚೆ ಚಾಪರದ ಅಂಗಡಿಗೆ ಪಿದಾಡ್ನೆ ಆಯ್ಕೆ ತುಂಬ ಎಂಕಲ್ನ ಬೆಲ್ಲಿ ಉಂಡತೆ ಕಿನ್ನಿದಿತ್ತಂಡು ತೋಜವನಿಕ್ಲೆ ಕಿನ್ನಿ ಬಲೆ ಕಿನ್ನಿ ಸೇ ಹಾಯ್ ಹಾಯ್ ಹೇಳು ಒಂಜಿ ಪಿರೊಂಜಿ ಇಂದು ಮೂಜಿ ಕಿನ್ನಿದಿತ್ತಂಡು ಏದಿನಮ್ಮ ಕಿನ್ನಿದಿದ್ದು 1 ತಿಂಗಳ ಒಂದು ಬರ್ತೇನೆ ಎಕ್ಸಾಮ್ ಸ್ಟಾರ್ಟ್ 1 ತಿಂಗಳ ಆತಿಜ್ಜಿ ಕಿನ್ನಿದಿದ್ದು ಒಂಜಿ 20 ದಿನ ಒಂದು ಬರ್ತಂಡು ಕಣ್ಣು ಬುಲತ್ತಂಡು ಮೂಜಿಲ ಬೊಗ್ಗ್ರೇನಿ ಕುಲ್ಲು ಕುಲ್ಲು ಕ್ಯೂಟ್ ಉಂಡು ಎಂಕೊಂದು ಇಷ್ಟ ಅಂದೆ ಒಂದು ಯಾನು ಒಂದೇನೊಂಜಿ ದೀದು ಬರೀ ರಡ್ಡೇನು ಕೊರ್ಕಂದುಲ್ಲ ಎರೆ ಕಾಣ್ಲ ಕೇನ್ನಕ್ಲೆಗೆ ಒಂದೊಂಜಿ ಮೂಜಿಲ ಬೊಗ್ಗ್ರೇನೆ ಟನ್ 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 ಒಂದಲ ಸೊಕ್ಕೊಂಡು ಟನ್ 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 ಒಂದಲ ಸೊಕ್ಕೊಂಡು ಟನ್ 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 ಒಂದೊಂಜಿ ಪಡವೆ ಅಮ್ಮ ಒಂದೊಂದು ಜಿಪ್ಪಾಡು ಇವನ ರಡ್ಡು ಕೊರ್ಕಂದ ಎಲ್ಲ ಕೇಂದ್ರಿಂದ ಐಡಿಯಾ ತೊಗೊಂಡಿ ಕುಲ್ಲು ಮಲ್ಲೆ ನೀರು ತುಣೀರಿ ಚಾಗದೈತಮ್ಮ ನೀರು ಕುಡಿಯೋದು ಬೆಲ್ಲಿ ಜಿಂಜ ಸಹ ಪೂರ ಆತುಂಡು ನಾನು ಚಾಪರ್ದು ಅಂಗಡಿಗೆ ಪಿದಾಡ್ನೆ ಎನ್ನ ಚಾಪರ್ದಾಂಡು ನನ್ನ ಅಂಗಡಿಗೆ ಪಿದಾಡ್ನೆ ಎಕ್ಸಾಮ್ ಓಕೆ ನಾಟ್ ಬ್ಯಾಡ್. ನಾನು ಏಪಲ ಪ್ರತಿ ಸೆಮ್ ಎಕ್ಸಾಮ್ ಗೇತು 500 ಜಾಸ್ತಿ ಓದಿದೆ ಈ ಸಲ ದಯಪಂಡ ನಿಕ್ಲೆ ಆಲ್ರೆಡಿ ಪಂತೆ ಈ ಸಲ ಡಿಸ್ಟಿಂಕ್ಷನ್ ದೆಪ್ಪೊಡೆ ಪಂಡದು ಎನ್ನ 100% ಕೊಡ್ತೆ ಮಾತ ಎಕ್ಸಾಮ್ಗಳು ಏತಾಪಂದು ಆತು ಓದಿದೆ. ಆ್ಯಂಡ್ ನಾಳೆ ಎಕ್ಸಾಮ್ ಈಸಿ ಇತ್ತು ಓಕೆ ನಾಟ್ ಬ್ಯಾಡ್. ಬುಕ್ ರಡ್ಡು ಎಕ್ಸಾಮ್ ಚೂರು ಟಫ್ ಇತ್ತು ನನ್ನ ಪಾಸ್ 100%. ಸೊ ಎನ್ನ ಎಫರ್ಟ್ ಏನು ಕೊಡ್ತೆ ಎನ್ನ ಸೈಡ್ 100% ಕೊಡ್ತೆ ಮೂಲ ಬರ್ತೇನೆ ಈ ಸಲ ಡಿಸ್ಟಿಂಕ್ಷನ್ ದೆಪ್ಪೊಡೆ 70%. ರೆಗ್ಯುಲರ್ ಪೂರ ಈಸಿ 85 ಎಬೋದು ತೊಂದಿತ್ತೆ ಅಂಡ ಕರೆಸ್ಪಾಂಡಿಂಗ್ ಜಿಂಜ ಅಷ್ಟ ಡಿಸ್ಟಿಂಕ್ಷನ್ ದೆಪ್ಪೊಡುಂಡ ಏತು ಮೂಜಿ ಸೆಮ್ಮುರ್ದಕ್ಕ ಟ್ರೈ ಮಾಡ್ತೊಂದಿಲ್ಲ ಆ ಇನ್ನೇಜಿ ಈ ಸಲ ತೂಕ ಹೆಂಚು ಹಾಕೊಂಡೊಂದು ತಿಕ್ಕು. ಸೊ ಇತ್ತಾನು ಪಿದಾಡ್ನೆ ಅಂಗಡಿಗೆ ಎನ್ನ ಪ್ರಯತ್ನ ಏನು ಮಾಡ್ತಿದೆ ಮುಖ ದೇವರಿಗೆ ಬಿಡ್ನ ನನ್ನ ಅಂಗಡಿಗೆ ತಿಕ್ಕುವೆ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತವೆ. ಏತು ಈತಾಗೆಲ್ಲ ಬಿಡುದು ಏನಂಡ ಪರತೊಂದು ಬಿರೋದು 15 ದಿನ ಬರ್ತದೆ ಜಾಲ್ ಬರ್ತದೆ ಬರ್ಸರ್ ಮಾತ್ರ ಎಂಚ ಆಗುತ್ತೆ ಯಾನಿತ್ತೇನು ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಮುಳಿತೆ ಅಡಿತದ ದೀಪದ ಇದಾಂಡು ಪುಪ್ಪೊಂಜೆಲ್ಲಿಯ ಬೇಲೆ ಪಂಡೇರು ಪಂತಿ ದೆಪ್ಪುನ ಇತ್ತೆ ಮುಗಾಲುಂಡು ಅವು ಪಂತಿ ಚಂಡಿತ್ತಿನ ಮಿಷನ್ ಹಿಡಿದು ದೆಪ್ಪೆರ ಹಾಪುಜಿ. ಸೊ ದೊಂಬು ಬತ್ತನ ಆ ಬೇಲೆನೊಂಜಿ ಕಂಪ್ಲೀಟ್ ಮಾಡ್ಪೋಗ ಬುಕದೈತ ಪಂಡ ನಿಖಿಲ ಜಿಂಜ ಜನಕ್ಕೆ ಏನೊಂದಿತ್ತಾರೆ ನನ್ನ MBA ಕಂಪ್ಲೀಟ್ ಆಂಡ್ ಫ್ಯೂಚರ್ ಪ್ಲಾನ್ ಆಯ್ತಾ ಅಂದ್ರೆ ಯಾಲಂದೇನೇ ಯೋಚನೆ ಮಂತೊಂದಿತ್ತೆ ಈತ ದಿನ ಇಂಕೊಂಜಿ ಟೈಮ್ ಪೂರ ವೇಸ್ಟ್ ಆಗಿ ಪುನಗ ಟೈಮ್ ವೇಸ್ಟ್ ಮನ್ಪುಜಿ ಆಂಡಲ ಒಂಜಿ ಮನಸ್ಸು ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತು ದಾಯ್ತ ಪಂಡ MBA ಮಂತೊಂದಿಲ್ಲ ಟೆನ್ಷನ್ ಮನ್ಪೊಡು ನಿಜ್ಜಿಂದು ನನಗೆ ನಂಚೆ ಪಂಡಿಯರ ಹಾಪುಜಿ ಪಂಡ MBA ಕಂಪ್ಲೀಟ್ ಆಂಡ್ ಆಲ್ಮೋಸ್ಟ್ 95% ಕಂಪ್ಲೀಟ್ ಆಂಡ್ ನಾನೊಂಜಿ ಎಲ್ಲ ಒಂಜಿ ವೈವ ಟೆಸ್ಟ್ ಉಂಡು 1 ತಾರೀಕಿಗೆ ಒಂಜಿನತ್ತ ಟೆಸ್ಟ್ ಅವು ಕಂಪ್ಲೀಟ್ ಆಂಡ್ ಎನ್ನ MBA ಕಂಪ್ಲೀಟ್ ಆಂಡ್. ಸೊ ನನ್ನ ಸ್ಟ್ರೆಸ್ ದಾಯ್ತ ಅನ್ಪಂಡ ದಾಯ್ತ ಮನ್ಪುಣೆ ಅಂದೆ ಅಂಚೆ ಪ್ಲಾನ್ ಮಂತೊಂದಿತ್ತು ಯೋಚನೆ ಮಂತೊಂದಿತ್ತು ದಾಯ್ತ ಮನ್ಪುಣೆ ಅಂತೆ ಡ್ರೆಸ್ದ ಶಾಪ್ ದಾಯ್ತ ಮನ್ಪುಣೆ ಅಂತೆ. ಸೊ ಯಾನು ಫಸ್ಟ್ ಯಾನು ಕರೆಸ್ಪಾಂಡಿಂಗ್ MBA ಅಡ್ಮಿಷನ್ ದೆತ್ತೊಂದಾಗ ಎನ್ನ ಎಂಕ ಆಸೆ ಇತ್ತಿನ ದಾಯ್ತ ಅನ್ಪಂಡ ಎಂಕ ಫ್ರೀ ಟೈಮ್ ತಿಕ್ಕೊಂಡು ಯಾನು ಇಲ್ಲ ಲೆಪ್ಪುವತೆ ಅಂಚ ವಾಲ್ನ ಫೀಲ್ಡ್ನು ಪತ್ತೊಂದು ಐಟು ಸಕ್ಸಸ್ ತಿಕ್ಕೊಡು ಅಂಚೆ ಯಾನು ಡ್ರೆಸ್ದ ಶಾಪ್ನ ಸ್ಟಾರ್ಟ್ ಮಂತೆ ಬುಕ್ಕ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂತೆ 2 ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂತೆ ಈ ಮೂಜಿ ಫೀಲ್ಡ್ ಇಲ್ಲ
ಸಕ್ಸಸ್ ತಿಕ್ಕದಿಜಿ ಪನ್ಪುಜಿ ಅಂಡ ಆ ಲೆವೆಲ್ಗೆ ತಿಕ್ಕದಿಜಿ. ಸೊ ನೆನೆ ಕೆರಿಯರ್ ಅದು ಪತೋನ ಲೆವೆಲ್ ಎಂಕ್ ಸಕ್ಸಸ್ ತಿಕ್ಕದಿಜಿ, ಎಕ್ಸ್ಪೆಕ್ಟೇಷನ್ ಮಂತ್ನ ಸಕ್ಸಸ್ ತಿಕ್ಕದಿಜಿ. ಸೊ ಯಾನಂಚ ಪ್ಲಾನ್ ಮಂತಿತ್ತೆ ಈ ನಿಟ್ಟು ಏನ ರಿಸಲ್ಟ್ ಬರಿಯರೆ ಎಂಕ್ಲ ಕರೆಸ್ಪಾಂಡಿಂಗ್ ರಿಸಲ್ಟ್ ಬರ್ಡುಂಡ ಎಕ್ಸಾಮ್ ಒಂಜಿ 2-3 ತಿಂಗೊಲನ್ನ ಬೋರ್ಡ್ ಹಾಪುಂಡು. ಸೊ ಮಿನಿಮಮ್ 2 ತಿಂಗೊಲನ್ನ ಬೋರ್ಡ್ ಹಾಪುಂಡು. ಸೊ ಈ 2 ತಿಂಗೊಲು ಎನ್ನ ಈ ಮೂಜಿ ಫೀಲ್ಡ್ಗಳ ಯೂಟ್ಯೂಬ್ಗಳ ಬುಕ್ಕ ಎನ್ನ ಕನ್ನಡ 2 ಚಾನಲ್ ಉಂಡು. 2 ಚಾನಲ್ಗಳ ಬುಕ್ಕ ಎನ್ನ ಡ್ರೆಸ್ದ ಶಾಪ್ಗಳ 100% ಕೊರಡುಂದು ಪ್ಲಾನ್ ಮಂತಿತ್ತೆ ರಿಸಲ್ಟ್ ಬರ್ಪುನದ ಟೈಮ್ ಬುಕ್ಕ ಈ 100% ಕೊರ್ದಾಯಕ ರಿಸಲ್ಟ್ ಏನ್ ಚೆಪ್ಪು ಐನ ಮಿತ್ತು ಡಿಸೈಡ್ ಮಾಡ್ಬೋಗ ಅಂದ್. ಸೊ ಅಂಚೆ ನಾನು ಎಂಡ ಏತ್ ಕಾಸಿತ್ತೇನೆ ಮಾತೆದಲ್ಲ ಇದೆ ಕೊಡೆ ರೈನ್ ಕೋಟು ಪೂರ ಪತ್ತೊಂದು ಬರ್ತದೆ ಪೂರ ಖರ್ಚು ಮಂತೆ ಕಾಸು ಮಾತ. ಸೊ ಬುಕ್ಕ ಒಂದು ಮಾರ್ಕೆಟಿಂಗ್ ಮಾಡ್ಕೊಡು, ಡ್ರೆಸ್ದ ಶಾಪ್ ಮಾರ್ಕೆಟಿಂಗ್ ಮಾಡ್ಕೊಡು, ಆನ್ಲೈನ್ ಪೂರ ಚೂರು ಪ್ರಮೋಟ್ ಮಾಡ್ಕೊಡು ಅಂಚೆ ಪೂರ ಪ್ಲಾನ್ ಮಂತಿತ್ತೆ. ಬುಕ್ಕ ಯೂಟ್ಯೂಬ್ ಇಡ್ಲಾತೆ ಎಡೆಡ್ಡ ಕಂಟೆಂಟ್ ಪಾಡೋಡು, ಡೈಲಿ ಬ್ಲಾಗ್ ಎಡೆಡ್ಡ ರೆಗ್ಯುಲರ್ ಅದು ಪಾಡೋಡು ಅಂಚೆ ಪೂರ ಡಿಸೈಡ್ ಮಂತಿತ್ತೆ. ಅಂಡ್ ಲಾಸ್ಟ್ ಎಕ್ಸಾಮ್ ಮುಗಿದು ಬತ್ತದ ಪುಪ್ಪ ಫಸ್ಟ್ ಪಂಡೆದಾಯ್ತಾ ಅಂತ ಪಂಡ ನನ್ನ ನಿನ್ನ MBA ಮುಗಿಂಡತ ಎಲ್ಲರದೊಕ್ಕ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೋಡು ಒಂದು ಐನಿಕೆ ಎನ್ನ ಪ್ಲಾನ್ ಪೂರ ಕೂತಂಡೆ ಅಂಡ್ ಇಂಕ್ ಫುಲ್ ಸ್ಟ್ರೆಸ್ ಅಂಡ್ ಟೆನ್ಷನ್ ಅಂಡ್ ಈ ದಿನ ಯೋಚನೆ ಮಂತನ ಪೂರ ವೇಸ್ಟ್ ಆದ ಪೋಂಡು ನಾನು ಇಂಕ ಅಂಚೆ ಇಂಕ್ ವ್ಲಾಗ್ಲ ಕರೆಕ್ಟ್ ಮನ್ಪೆರ ಇಜ್ಜಿ. ಸೊ ನನ್ನ ಡಿಸೈಡ್ ಮಂತದಿಜ್ಜಿ ಬರೋರಾಪುಣ ಇಂಕ್ ಪಪ್ಪ ಪನ್ನವೇ ಸರಿಯಿಂದ ಆಪುಣು ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೋಡು. ಬಿಕಾಸ್ ಈತ್ ಕಲ್ತದೆ ಬುಕೊಂಜಿದಾಯ್ತ ಅಂತ ಪಂಡ ಈ ಫೀಲ್ಡ್ ಉಂಡತೆ ಡ್ರೆಸ್ದ ಫೀಲ್ಡ್ ಇಂಕ್ ಸೂಟ್ ಆಪುಜಿ ಪಂಡ ಇಂಕ್ ಎಕ್ಸಾಂಪಲ್ ಕೊರ್ಪೆ ಅಂದ್ರೆ ತುಲೆ ನೊಂಜಿ ಡ್ರೆಸ್ ಅವು ಡ್ರೆಸ್ ಕಸ್ಟಮರ್ ಒಂಜಿ ವಾರ ತುಂಬ ಕೊಣದಿತ್ತೇವೆ ಹೌದಾಯ್ತು ಅರ್ಧದನಾಗ ಕಲೆ ಪೂರ ಹಾಕೊಂಡಿಗೆ ಯಾನ್ ಎಕ್ಸಾಮ್ ದವಳಿತ್ತೆ ಅಂಚೆ ಪುಪ್ಪಡ ರಿಟರ್ನ್ ಮಂತ್ ಬಿಡ್ತೇವೆ ಕಸ್ಟಮರ್ ಏನ ಬಿಡ್ತದಾರೆ ಅಂಚೆ ಯಾನಿತ್ತಾರೆಗೆ ರೀಫಂಡ್ ಮನ್ಪುಡಾಪುಂಡು ಎಡ್ಡೆ ಆಪಿಸಾತ್ ಅಯ್ನ ಅರ್ಧದಾತ ಯಾನ್ ಆ ಡ್ರೆಸ್ ನಾನು ಯಾನ್ ತೊನಡಾತೆ ಇಂಚ ನೊಂಜಿಂದತ್ತೆ ಇಂಕ ಜಿಂಜಾತ ಇಂಚಿನ ಲಾಸ್ ಬುಕ್ ಯಾನಿಕಲ್ದು ಆಲ್ರೆಡಿ ಪಂತೆ ಯಾನ್ ಈತ ದಿನ ಯಾನ್ ಪ್ರಾಫಿಟ್ ಮಿತ್ತ ಕಾನ್ಸಂಟ್ರೇಷನ್ ಮಂತೊಂದಿದ್ದಾನೆ ಏತ್ ಸೇಲ್ ಹಾಕೊಂಡು ಆತ ವಾಪಸ್ ರೀಇನ್ವೆಸ್ಟ್ಮೆಂಟ್ ಮಂತೊಂದಿದ್ದೆ ಖರ್ಚು ನಿಂತ ನಿಂಗೆ ರೀಚಾರ್ಜ್ ಮಾತ್ರ ನನ್ನ ಅಂಚೆ ಮನ್ಪೇರ ಹಾಪಿಸಿ ನನ್ನ ಚೂರು ಖರ್ಚಿಗೆಲ್ಲ ಬೋರ್ಡ್ ಹಾಕೊಂಡು ಕಾಸೆಲ್ಲ. ಸೊ ಇಂಚ ಪುರಾಣಗ ಲಾಸ್ ಬುಕ್ಕ ಜಿಂಜ ಡೌಟ್ಫುಲ್ ಡೆಪ್ಟ್ ಉಂಡು. ಡೌಟ್ಫುಲ್ ಡೆಪ್ಟ್ ಉಂದು ಪಂಡ ಕೊರೋನಾ ಕಾಸು ಬರ್ಕೊಂಡು ಡೌಟ್ ಉಂದು ಬ್ಯಾಡ್ ಡೆಪ್ಟ್ ಉಂದೆ ಪನ್ನೊಲಿ 95% ಬ್ಯಾಡ್ ಡೆಪ್ಟ್ ಜಿಂಜ ಕಾಸು ಬರಿಯರ್ಲ ಅವಡು. ಸೊ ಲಾಸ್ ಇಂಚ ಪುರಾಣಗ ಸಾಲ ಪೂರ ಪುಣ ಎಂಕ್ ಓರೋರ ಪಪ್ಪ ಪನ್ನ ನಿಜಾಂದೆ ಹಾಕೊಂಡು ಬೊರ್ಚಿಂದೆ ಹಾಕೊಂಡು ಡ್ರೆಸ್ದ ಶಾಪ್ ಉಂತಗಂದು ಅಂಡ ಡಿಸೈಡ್ ಮಂತದಿಜ್ಜಿ ದಾಯ್ತ ಹಾಕೊಂಡು ತೂಕದಾಯ್ತ ಹಾಕೊಂಡು. ಸೊ ಐ ಡೋಂಟ್ ನೋ ಬುಕೊಂಜಿ ಹೋಪ್ ಉಂಡು ಲಾಸ್ಟ್ ಹೋಪ್ ಉಂಡು ದಾಯ್ತ ಅಂತ ಪಂಡ ಇನ್ಫೋಸಿಸ್ ದ ಜಾಬ್ ಯಾನ್ ನಿಖಲ್ ಕೆಲವರು ಪಣೊಂತಾರೆ ಯಾನ್ ಸುಳ್ಳು ಪಣೊಂದುಲ್ಲ ಅಂದ್ರೆ ಸ್ಕ್ರೀನ್ ದ ಸೈಡ್ ಯಾನ್ ಸ್ಕ್ರೀನ್ ಶಾಟ್ ತೋಜಾವ ಮೇಲ್ದ ತೋಲಿ ನಿಖಲ್ ನಿಜಾನೆ ಸುಳ್ಳು ಪಣೊಂದಿಜ್ಜಾನು ಅವು ನನ್ನ ಇನ್ನ ರಿಸಲ್ಟ್ ಬರ್ತದ ಎಕ್ಸಾಮ್ದ ಐತ ಒಂಜಿ ವೇಳೆ ರಿಸಲ್ಟ್ ಬತ್ತನೆ ಅಂದ ಕುಡ್ಲಡೆ ಜಾಬ್ ತಿಕ್ಕಂಡ ನೈಟ್ ಶಿಫ್ಟ್ ಆಪ್ಷನ್ ಉಂಡು. ಸೊ ನೈಟ್ ಶಿಫ್ಟ್ ತಿಕ್ಕಂಡ ಪಪ್ಪಗ್ಲ ಖುಷಿ ಆಪುಂಡು ಜಾಬ್ಲ ತಿಕ್ಕೊಂಡು ಎಂಕ್ಲ ಡೇಟ್ ಚೂರು ಜೆತ್ತದ ಯೂಟ್ಯೂಬ್ಲ ಮನ್ಪೊಲಿ ಡ್ರೆಸ್ದ ಶಾಪ್ಲ ಕಂಟಿನ್ಯೂ ಮನ್ಪೊಲಿ ಪಪ್ಪಗ್ಲ ಹೆಲ್ಪ್ ಮನ್ಪೊಲಿ ಗ್ರೋಸರಿ ಶಾಪ್. ಸೊ ಆ ಒಂಜಿ ಹೋಪ್ ಉಂಡು ಆ ಒಂಜಿ ತಿಕ್ಕದು ಎಡ್ಡೆತ್ತಂಡು ಲಾಸ್ಟ್ ಹೋಪ್ ಬುಕೊಂಜಿ ಗೌರ್ಮೆಂಟ್ ಎಕ್ಸಾಮ್ಗಳ ಅಪ್ಲಿಕೇಶನ್ ಪಾಡ್ದೆ ಗೌರ್ಮೆಂಟ್ ಜಾಬ್ಗಳ ಐನ ಹಾಲ್ ಟಿಕೆಟ್ ಬರೋಡಾತಿ ಅವು ತೂತಿಜಾನು ಐನ ವೆಬ್ಸೈಟ್ ಓಪನ್ ಮಂತದಿಜಿ ಬರ್ತದ ಎಕ್ಸಾಮ್ ಅವು ಬತ್ತಿತ್ತು ನೈಕ್ಲೊಂಜಿ ಅಟೆಂಡ್ ಆಪೆ. ಸೊ ಲಾಸ್ಟ್ ಹೋಪ್ ಅವೆ ಇನ್ಫೋಸಿಸ್ ದ ಜಾಬ್ ಅವೊಂಜಿ ತಿಕ್ಕುದುಂಡ ಸೆಟ್ಲ್ ಆತು ತಿಕ್ಕಾಡದ ದೇವರಡಕ್ಕೆ ಏನೊಂದುಲ್ಲ ನೇಪಾಲ. ಸೊ ಅತ್ತೆ ಪಣಿಯರಿಸ್ತೇನೆ ಚೂರು ನನ್ನ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ಬುಕ್ಕನೆ ಕಂಟಿನ್ಯೂ ಮನ್ಪೆ ಯಾನ್ ಇಲ್ಲಡೆ ಬತ್ತೆ ಬೋರ ಅಂತಂದು ದೊಂಬುಲುಂಡು ಪಂತಿ ಅನ್ನ ತೆಪ್ಪುಗಂದು ಪಂತಿ ಪುಡಿ ಅನ್ನ ಓಲ್ ಬನ್ನೆ ಓಲು ದೆಪ್ಪೆ ಪಂತಿ ಜಿಂಜಿದ್ದುಂಡು ದೊಮ್ಮುಂಡು ಸೋಪ್ ಮಂತ್ ಪಂತಿ ಅಲ್ಲ ದೆಪ್ಪುಗ ಬೋರ್ ಅವನುಂಡು ಗಂಟೆ ಪದ್ರಾಡ ಅವನು ಬತ್ತಂಡು ಎಡದಾರ ಬೋನಿ ಹತ್ತಿಜಿ ಅಂಗಡಿ ಇಲ್ಲ ಜನ ಇಜ್ಜೇರಿ ಎಲ್ಲ ಪೊಕ್ಕಡೆ ಕುಳ್ದು ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಬುಡ್ಚಿ ಮಾಡಿ ಅನಿಸಿದ ಇಲ್ಲಡೆ ಬತ್ತೆ ಪಂತಿ ಅನ್ನ ದೆಪ್ಪುಗ ಅಂದು ಮಿಷನ್ ಮೂಲುಂಡು ಆಗಿತ್ತೆ ಫಸ್ಟ್ಗೆ ನಮ್ಮ ರೋಪ್ ಪಾಡುದು ಪೆಟ್ರೋಲ್ ಮೈತಿದ್ದು ಪಂತಿ ದೆಪ್ಪುಗ ನೆಟ್ಟು ಪೆಟ್ರೋಲ್ ಇಜ್ಜಿ ಪೆಟ್ರೋಲ್ ಪಾಡುಗ ಜಸ್ಟ್ ನೀ ಬರ್ಸ ಬರ್ಪುಲ ಉಂಡಮ್ಮ
ರೋಪ್ ಕಟ್ಟಾಂಡು ರೋಪ್ ಕಲ್ತದ್ದು ಕಟ್ ಮಾಡ್ತೆ ಹೋಯ್ನ ಪಂಚಿನ ಪೋಯ ಗೊತ್ತೆ ಇದಕ್ಕೆಲ್ಲ ಪಂಚ ದೆಪ್ಪ ಇರ್ತದೆ ಪಲ್ಲೆ ಮತ್ತೆ ಜೋಕಿಂಗ್ ರೋಪ್ ಉಂಟು ನಾನು ರೋಪ್ ಪುತ್ತಿ ಕಲ್ತದ್ದು ಪಂಚ ದೆಪ್ಪ ಪಾಪನ ದೆಪ್ಪೆ ಇದೇ ಕಂಪ್ಲೀಟ್ ಮಾಡ್ಪುಜಿ ಮಾತೆಲ್ಲ ಸೊ ಆ್ಯಂಡ್ ಈ ಬ್ಲಾಗ್ ನೀಡಗೆ ಎಂಡ್ ಮಾಡ್ಪೆ ಬ್ಲಾಗ್ ನಿಗ್ಲಿಗೆ ಚೂರಲ್ಲ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್